33ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡುಗರೆ ಕಂಬಳ ಕೊಟ್ಟಡು ನಾವೆರ್ದ ಎಲ್ಲೆ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೆರು ಕೊಡಬೂರು ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನ ಇರ್ಲು ಅಂಚ ನಮ್ಮೊಟ್ಟಿಗೆ ಸಂತೋಷ್ ಶೆಟ್ರು ಉಳ್ಳಿರ್ಬೇಕ ಸುಜಿತ್ ಶೆಟ್ರು ಉಳ್ಳಿರು ಸರ್ ನಮಸ್ಕಾರ. ನಮಸ್ಕಾರ. ಅಭಿನಂದನೆ ಪನ್ಲೆ ಸರ್ ಎಂಚ ಒಂದು ಈ ಒಂಜಿ ವೇಣೂರದ ಕಂಬಳ ಫೈನಲ್ ಪ್ರವೇಶ ಮಲ್ತಾರೆ ಇಂಕಲ್ ಬಣ್ಣ 2 ವರ್ಷ నుంచి ಏರು ಕಟ್ಟೋದಿಲ್ಲ. ಫೈನಲ್ ಪ್ರವೇಶಗೂ ವೇಣೂರು ಕಂಬಳೋಡು ಇಂಕಲ್ ಫೈನಲ್ ಪ್ರವೇಶ ಮಲ್ದ ಖುಷಿತ ವಿಷಯ. ಓಕೆ ಪೂರ ಕಂಬಳೆಲ್ಲ ಪೋತ ಇಂಕಲ್ ಪೂರ ಕಂಬಳ ಪ್ರವೇಶ ಮಲ್ತಾರೆ ಪ್ರವೇಶ ಮಲ್ತ ಪೋತ ಈ ಮಲ್ಲ ಕಂಬಳ ಫೈನಲ್ ಪ್ರವೇಶ ಮಲ್ತ ಶುರುವ ನಮ್ಮ ಪುತ್ತರು ಅಂದ್ ಫಸ್ಟ್ ನೆಡ್ ತುಂಬ ಪುರ ಸ್ನೇಹ ಕೂಟಾಡು ರಡ್ಡು ಬಜ್ಜಿ ಮೆಟ್ಲು ಮಲ್ತಿತ್ತ ಸ್ನೇಹ ಕೂಟೋಡು ಒಂಜಿ ರಡ್ಡು ಮೆಟ್ಲು ಮೂಜಿ ಮೆಟ್ಲು ಆತ ಸ್ನೇಹ ಕೂಟೋಡು. ಓಕೆ ಸಬ್ ಜೂನಿಯರ್ ಓಕೆ ಇದು 2 ವರ್ಷದ ಏರು ಕಟ್ಟೋದಿಲ್ಲಾರು ಇದು ಏರು ಕಟ್ಟಿರೋದಾದ ಪ್ರೇರಣೆ ಸರ್ ಪನ್ನ ಎಂಕಲ್ನ ದೈವಳ ಕಂಬಳದ ಕುಟುಂಬ. ಓಕೆ ಏನ್ ಕಂಬಳ ಒಂಜಿ ಪರಕೆ ಬಂದಿತ್ತೆ ಎಂಕಲ್ ಕಂಬಳದ ದೈವಳ ಕಂಬಳ ಬಣ್ಣ ಅಲ್ಲಿ ಪರಕೆದ ಕಂಬಳ ಮಾತ್ರ ಪರಕೆ ಬಂದಿತ್ತೆ ಇರ್ಲೇನ ಐಕೊಂಜಿ ಐನ್ ಜೋಡಿ ಇರ್ಲೇನ ಹೊರ ಗಿಡ್ಡ ಬಂದು ಬಾರೆ ಕಂಜಿಲೇನ ಅಂಚಾದ ಒಂದೇಕ್ ಬೋದು ಪಂಡರಿಪುರ ಬೋದು ಕಂಜಿನೆ ಬಸ್ ಹತ್ತದು ಪರಕೆ ಬಿಟ್ಟದು ಅವಡ ಬೊಕ್ಕ ಅಂಕಲ್ ಕಂಬಳದ ಕುಟ್ಟೋಡು ಕಂಟಿನ್ಯೂ ಪಾಲ್ಪಡೋದಿಲ್ಲ. ಎಂಚ ಉಂಟು ಸರ್ ಅನುಭವ ಈ 2 ವರ್ಷದ ಕಂಬಳದ ಅನುಭವ ಎಂಚಿತ್ತು? ಕಂಬಳದ ಪನ್ನಾಗ ಒಂಜಿ ಉಮೇದು ಬೋಡು ಹಾಬಿ ಇಂಟ್ರೆಸ್ಟ್ ಬೋಡು ಪೂರ ಜವಾನರ್ ಇಂಕಲ ಊರ್ದ ಜವಾನರ್ ಪೂರ ಕಂಬಳದ ಬಗ್ಗೆ ಒಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ಉಂಟು ಆಗಲಿ ಅಂಚದು ಆದ್ದಲ್ಲ ನನ್ನ ಮಗಕ್ಲ ಕಂಬಳದ ಮರಲು ಜೋರುಂಟು ಅಂಚದು ನಡತುಂಪು ಒಂದು ಇದು ಏರು ಕಟ್ಟೋಡು ಬಂದ ಮಗ ಬ್ಯಾಕ್ ಬೋನ್ ಅದು ಹೆಲ್ಪ್ ಇವ್ರು ಏರ್ ಮಾಡ್ತಾರೆ ಸರ್ ಬ್ಯಾಕ್ ಬೋನ್ ದಾಲ ಜಿ ಆನ್ಲ ಇಂಕಲ್ ಮೂಲತಃ ಕೃಷಿತ ಅನುಭವ ಉಂಟು ಇರ್ತವೆ ಎಂಕಲೆಲ್ಲ ಎನ್ನ ಅಜ್ಜಿಯರ್ನ ಕಾಲೋಡು ಪೂರ ಇವ್ರು ಕಡ್ದಿತ್ತೇರು ಈರಪ್ಪ ಕಂಬಳ ಪೂರ ಪೋಂದಿತ್ತು ಅಂದ್ ಪೋತ್ತೆ. ಓಕೆ ಮುಲ್ಪದ ಕಂಬಳದ ಎಂಚ ರೇಸ್ ಎಂಚೆತ್ತನು ಸರ್ ಐತ ಬಗ್ಗೆ ಬಂದ್ಬಿಡ ಓಲ್ತಾ ಮುಲ್ಪದ ಫೈಟ್ ಎಂಚೆತ್ತನು ಎಡ್ಡೆತ್ತು ಫೈಟ್ ಬನ್ನ ಎಂಕಲ್ ಇರಲ್ಲ ಈತ್ ಒಂದೆಟ್ಟು ಪಾಯಿಂಟ್ ಪಾರ್ದಿಜ ವ್ಯಾಪಾಲ ಇಡಮುಟ್ಟ ಅಂದ್ ಮೂಲ ಎಡ್ಡೆ ಪಾರಿ ಇರ್ಲು ಇದೆ ಈ ವರ್ಷ ಹಿಂದೂ ಏರ್ಲು ಬೇತೆ ಕಂಬಳ ಪಾಲ್ಪಡಿತಾನೆ ಬೇತೆ ಬೇತೆ ಕಾಂಬಿನೇಷನ್ ಟ್ರೈ ಮಾಡ್ತಾರೆ ಜುಂದೆ ಇರ್ಲಿ ಬೇತೆ ಕಂಬಳ ಮುಂದೆ ಇರ್ಲಿ ಪಾಲ್ಪಡ್ತೀವಿ. ಓಕೆ ಇನ್ನು ಏರ್ಲನ್ ಗಿಡ ಏನಾರು ಪ್ರವೀಣ್ ಪಂತ್ ಈರು ಬಂಡ್ಲೆ ರಡ್ಡು ಮಾಡ್ತಾರೆ ಎಂಚ ಒಂದು ಬಂಡ 2 ವರ್ಷದ ಒಂದು ಏರು ಕಟ್ಟದು ಮಲ್ಲ ಕಂಬಳ ಹುರುಕಾದಿನಿ ಫೈನಲ್ ಪ್ರವೇಶ ಮಾಡ್ತಾರೆ ಎಂಚ ಖುಷಿದ ವಿಷಯ. ಮಲ್ಲ ಕಂಬಳ ಫಸ್ಟ್ ಟೈಮ್ ಬರ್ತೀನಿ ಯಾಪಲ ಫೈಟ್ ಕೊರೋದಿತ್ತ ಅಂಡ್ ಫೈನಲ್ ಒಂದೇ ಕಂಬಳ ಬರ್ತೀನಿ ಬಾರಿ ಖುಷಿದ ವಿಷಯ. ಈರೆಗೆಂಚ ಕಂಬಳದ ಬಗ್ಗೆ ಉಮೇದು ಬಂಡ ಪೊಪ್ಪ ಬಂಡೇರು ಇರ್ಲ ಬಾರಿ ಕಂಬಳದ ಉಮೇದು ಬಂಡೆ ನಮ್ಮ ಬೊಂಬೆ ಹಿಡ್ದು ಊರು ಬತ್ತ ಎಂಬಕ ಪಪ್ಪ ನಟ್ಟು ಸುಕುಮಾರ್ ಶೆಟ್ರು ಬಂದಾರ ದೋಸ್ತ್ ಇತ್ತಾರೆ ಅದನ್ನ ಕುದಿಕ್ ಪುರ ಬಂದಿತ್ತ ಅಂದ್ಕೊಂಡೊಟ್ಟಿದಾರ ಅದ್ರ ನಟ್ಟು ಕುದಿಯವನಗ ಬಂದಿತ್ತ ಅದರ ದಿಂಚಿ ಒಂಚೂರು ಎಡ್ಡೆ ಇವರು ಕಟ್ಟಗ ಒಂದು ಮನಸ್ಸು ಇದು ಇಲ್ಲ ಇಲ್ಲ ನಮ್ಮೆಲ್ಲ ಮೂಜುಲ್ಲ ಬೊಕ್ಕ ನಮ್ಮ ಜೀತು ಬಂದುಳ್ಳರೆ ಅದ್ರೆಲ್ಲ ರಡ್ಡು ಉಂಟು ಬೊಕ್ಕ ಒಂದು ಸೀನಿಯರ್ ಇವರು ಉಂಟು ಕುಟ್ಟಿ ಬಂದು ಮೂಜಿ ಒಟ್ಟು ಅಲ್ಲಿ ಮೂಜಿ ನಮ್ಮ ಒಟ್ಟು ಆಜಿಯರು ಉಂಟು ಬಂಡ ಏರು ಪುರ ತೂಪನೆ ತೂವರೆಗೆ ನಮ್ಮ ಟೀಮ್ ದಗಲುಲ್ಲ ಡೈಲಿ ಬತ್ತು ತೂಪೇರು ಬೊಕ್ಕ ಅಂಚೋರಿ ಹುಡುಗಲ್ಲ ನಮ್ಮ ಇಲ್ಲಾಡ್ ಹೋಗ್ತಾರೆ ಯಾರು ಎರು ಸಾಂಕನ ಪಿದೆ ಕಟ್ನ ಪುರ ಆರು ಮಾಡ್ಕೊಂಡು ಬೊಕ್ಕ ಅಂಚದಲ್ಲ ಹುಷಾರಿದ್ದ ಜನ ಬತ್ತೂದು ಹೋಗ್ತಾರೆ ಜೀತು ಕಿರಣ್ ಬರಲ್ಲ ಬತ್ತೂದು ಹೋಗ್ತಾರೆ. ನಾವೆರ್ದ ಎಲ್ಲೇ ವಿಭಾಗ ಮೆಡ್ಲ್ ಮಲ್ಪನ ಬಾರಿ ಕಷ್ಟ ಒಂದ್ ಈ ಮುಲ್ಪನೆ ಮೋಸ್ಟ್ಲಿ ಅಜ್ಪೆ ಜೊತೆ ಇರ್ಲಿತ್ತ ಎಂಚೇತನ್ನಿ ನಿಖಲ ಓವರಾಲ್ ಅನುಭವ ಪೊಪ್ಪಲ ಬಂಡೇರು ಈತ್ ಕಂಪ್ಲೀಟ್ ಮಾತ ಕಂಪ್ಲೀಟ್ ಬರಂದಿತ್ತಾರೆ ಫೈನಲ್ ಒಂಜಿ ನೀ ಮೆಡ್ಲ ಅಂಡೆ ಮಲ್ಲ ಕಂಪ್ಲೀಟ್ ಸ್ಟಾರ್ಟಿಂಗ್ ಒಂಚು ನಮಗೆ ಹುಷಾರಿತ್ತು ಪೋಯ್ ಕಂಬ್ಲಗ್ ಪೋಯ್ ವಾರ ಸೊ ಅವು ಒಂಚೂರು ವೀಕ್ನೆಸ್ ಇತ್ತಂಡೆ ಬೊಕ್ಕ ಅವು ಪಿಕಪ್ ಗೆತ್ತೊಂದು ಎಡ್ಡೆ ಪಾರ ಶುರು ಮಾಡ್ತಾನೆ ಈಗ ಎಂಚ ಸಾಲ್ತಿಗೆ ಲೆಕ್ಕನ ಪಾರ ಹೋದು ಫೈನಲ್ ಪ್ರವೇಶ ಮಾಡ್ತಾನೆ ಅವಡ ಸರ್ ಈತ್ ಪುರ್ತು ಪಾತಿರ್ಯಾರು ಪಂಡ ಮಾರಿ ಒಂಜಿ ಪ್ರಯತ್ನದ ಬಗ್ಗೆ 2 ವರ್ಷದ ಏರು ಕಟ್ಟಂಡಲ್ಲ ಇನಿ ಫೈನಲ್ ಪ್ರವೇಶ ಮಲ್ತಾರೆ ಮಸ್ತ್ ಅಭಿನಂದನೆಗಳು ನನಾತ್ ಎಡ್ಡೆ ಅವಡ ಸರ್ ನನಾತ್ ಮೆಡ್ಲ್ ಅವಡ ಥ್ಯಾಂಕ್ ಯು ಸೋ ಮಚ್ ಫೈನಲ್ ಪ್ರವೇಶ ಮಲ್ತಾನೆ ಇರ್ಲು ಇಂದು ಪರಿಚಯ ಮಾಡ್ಲಿ ನೆತ್ತ ಪುಟ್ಟೆ ಪಂದ್ ಪಂಚರತ್ನದೇರು ಯಾನೆ ತೂಮಿನಿ ನಮ್ಮ ಇಲ್ಲಡಿಪ್ಪುನು ಅವು ಪಾಂತೆ ಪಂದ್ ನಮ್ಮ ಸೊಂತೇರು ಇಲ್ಲ ಎಣ್ಣೆ ಸೊಂತೇರು ಆದಿಡ್ಪಿದೇರು ಆದಿಡ್ಪಿ ಕೊಡಂಕುಡ್ದೇರು ಅವು ಪಾಂತೆ ಪಂದ್ ಇನ್ನಿತ್ತೆ ಈ ಇಯರ್ಲೆಗೆ ಸಬ್ ಜೂನಿಯರ್ ಪೂರ ಮೆಡ್ಲ್ ಆದಿತ್ತು ಸಬ್ ಜೂನಿಯರ್ ಈ ಒಂದೇ ಜೋಡಿಗೆ ಮೆಡ್ಲ್ ಆತನು ಪ್ರವೀಣ ಗಿಡದು ಒಂದೇ ಜೋಡಿಗೆ ಮೆಡ್ಲ್ ಆತನು ಮೂಜಿ ಮೆಡ್ಲ್ ಬೇತೆ ಇರುತ್ತನು ರಡ್ಡು ಕಂಬಳೋಡು ಬೇತೆ ಇರುತ್ತನೆ ಬೊಕ್ಕ ಒಂಜಿ ಕಂಬಳೋಡು ಒಂದೇ ಜೋಡಿ ಇತ್ತನೆ ಬೊಕ್ಕ ಒಂದಂತ ಈ ಅಂದಿತ್ತು ಬಾಲೆ ಕಂಜಿ ಅಂಚದು ಸುಮಾರು ಕಂಬಳಗ ಅವು ನಾಯರ್ ಬುಡ್ದೇ ಸೋತುಂಡು ಪೋಯಡ್ ಸಲ ಅಂಚನೆ ಸುಮಾರು 4 ಕಂಬಳ ನಾಯರ್ ಬುಡ್ದೇ ಸೋತುಂಡು 2-3 ಸೆಮಿಟ್ ಪೂರ ನಾಯರ್ ಬುಡ್ದೇ ಸೋತುಂಡು ಇತ್ತೆ ಇನಿಕ್ ಮೆಡ್ಲ್ ಏನೋ ಬಾರಿ ಖುಷಿ ವಿಷಯ ಜೋಡಿ ಬಣ್ಣ ಎಂಕಲ ಇಲ್ಲದ ಜೋಡಿಗೆ ಇನಿ ಮೆಡ್ಲ್ ಏನೋ ಬಾರಿ ಖುಷಿದ ವಿಷಯ. ಬುಡ್ರೆ ಅವು ಪಾಂತೇರು ಒಂದು ಪುಟ್ಟಿ ಗಿಡ
ಸಾಲಕ್ಕೆ ಜೋರು ಅಂಚ ಮೀನು ಉಂಟ ಸಾಲಗ ತಿಕ್ಕಣ ಜೋರು ಪಾಂತೇರು ಸಾಲ ಸಾಲ ತಿಕ್ಕಣ ಅವು ಅಂತ ಜೋರು ಸರಿ ಥ್ಯಾಂಕ್ ಯು